ಮಾತೆರಿಗ್ಲ ಸೊಲ್ಮೆಲು ಯಾನು ಸೂರಿ ಮಾರ್ನಾಡು ಕೈತಲ್ದ ಬೊಂಬಾಯಿಡ್ದು ಸಿಮೆಂಟ್ದ ಕಾಡ್ದ ನಡುಟು ತುಲು ಶಬ್ದಲು ಕೆಬಿಕು ಬೂರ್ನಗ ಕೆಬಿ ಕೊಂಡೆ ಆಪುಂಡು ಹೊರ ಪಿರ ತೂಕ ಬಂದಾಪುಂಡು. ಕಾರಣ ನಮ್ಮ ಗಲಸುನ ಭಾಷೆ ಮೋಕೆದ ಸೋಕುದ ಅಪ್ಪೆ ಭಾಷೆ ನಮ್ಮ ನರನಾಡಿಲೆಡು ಕನ್ನಡ ಇಪ್ಪುನಂಡಲ ಮನಸ್ಸುಡು ಶುದ್ಧ ತುಲು ಸದಾ ಇಪ್ಪುಂಡು. ಕವಿ ಎಚ್.ಎಸ್. ವೆಂಕಟೇಶ್ ಮೂರ್ತಿ ಒಂಜಿ ಕಟ್ಟಿಟ್ಟು ಪನ್ಪೇರು, ಭಾಷೆಯನ್ನು ಬೆಳೆಸುವುದು ಬೇಡ, ಭಾಷೆಯನ್ನು ಬಳಸಿದರೆ ಸಾಕು ಒಂದು. ನಿಜ, ನಮ್ಮ ಅಪ್ಪೆ ಭಾಷೆನ ಗಲಸುನೋನಿ ಉಂತಾಂಡ ಅವು ಬುಲೆವನಾಂಡಲ ಎಂಚ ಪಲ್ನೆಗೆ ಗಲಸುಡಾಂಡ ಅವು ನಮ್ಮ ಕೈ ಕೆಕ್ಕು ಲೆಕ್ಕ ಸಲೀಸಾರು ತಿಕ್ಕೊಡು. ಇತ್ತೆದ ತಂತ್ರಜ್ಞಾನದ ಯುಗೊಟ್ಟು ನಮ್ಮ ಕಾಲದೊಟ್ಟುಗೂ ಕೋಲ ಕಟ್ಟರೆ ಕಲ್ತಿಜಡ್ಡ ಬಲಿಪುನಕ್ಲ ಒಟ್ಟುಗೂ ನಮ್ಮ ಭಾಷೆ ನಲಿಪರೆ ಆವಂದೆ ದಂಟದ ಬೂರುಂಡು. ಅಂಚಾವರೆ ಬಲ್ಲಿಂದು ಐಕ್ ನನಾತ್ ತ್ರಾಣ ದಿಂಜವರೆ ಮಸ್ತ್ ಸಂಘ ಸಂಸ್ಥೆಲು ಪುಟುದ ಒಟ್ಟಾತ. ಐಕೊಂಜಿ ಉದಾಹರಣೆ ಪನ್ನಗ ಪ್ರಪಂಚದ ಮೂಲೆ ಮೂಲೆಡ್ಲ ಸಂಘ ಸಂಸ್ಥೆಲು ಒಟ್ಟಾದ ಅಕ್ಷರ ಕಲಿಕೆಯನ್ನು ಕಲ್ಪೊಂದುಲ್ಲ. ತುಳು ಭಾಷೆ ಊರು ಕೇರಿದ ಈಯರೆ ಮೀರ್ದ್ ಕಡಲ್ ದಾಂಟದ ಆಯರೆ ಮುಟ್ಟೊಡು ಪನ್ಪಿನ ಮಲ್ಲ ಉದ್ದೇಶದಿ ಒಂಜಿ ಸಂಸ್ಥೆಲ ಐತ ಪುಟ್ಟುದುಂಡು. ಐತ ಪುದರ್ ಐಲೇಸ ಮೊರಾಣಿ ಐಲೇಸಡ್ ಲೋಕಾರ್ಪಣೆ ಆಯ್ನ 101 ತುಳು ಭಾವಗೀತೆಲು ಕುವೆಂಪು 101 ನೆನ್ಪು ಐಕೊಂಜಿ ಮಲ್ಲ ಉದಾಹರಣೆ. ಇತ್ತೆದ ಪೊಸ ಯುಗೊಟು ತುಳು ಆಡು ಭಾಷೆ ಆದ ಒರಿಂಡು ಐತ ತಿರ್ಲು ಓಲೆಗರಿಟೇ ನರಲುಂಡು. ಅವೆನ್ನು ಪೆಜ್ಜಿದಪ್ಪುಡ ತುಳು ಗಟ್ಟಿ ಆವಡು ಸುರುಕಾದ ನಮ್ಮ ತುಳುನು ನಮನ ಪಂದು ಗಂಟು ಕಟ್ಟು ದೀಪಿನೆಡ್ದು ಜಾಸ್ತಿ ಊರೊರ್ಮೆ ಪಟ್ಟುಗ ಅವೆನು ಮಾತ ಕೋಡಿಗೆ ಬಿತ್ತುಗ ಕಡಲಾಯರೆಗ್ಲ ತುಳು ಲಾಗ್ಯಡೆ ಬೊಕ್ಕ ಎಡುಮನೆ ಪರಿಚಯದಾಗ ಸೇರಾವನ ವಿಷಯ. ಇತ್ತೆದ ಮಾಹಿತಿ ಪ್ರಕಾರ ಸೀತಾಕಾಂತ ಮಹಾಪಾತ್ರ ರಿಪೋರ್ಟ್ದ ಪ್ರಕಾರವಾದ 2035 ಮುಟ್ಟ ದೇಶದ ವಾ ಭಾಷೆಲ ಸೇರ್ಪಾರೆ ಬಂಗ ಅಂಚಂಡ ನಾರ್ತ್ದ ಭಾಷೆ ಎಂಚ ಸೇರಾಯರು ಎಂಚ ಪನ್ನಗ ಕೆಲವು ತೆರಿದಿನಕ್ಲ ಲಾಯರ್ ಡಕ್ಲಕ್ಕೆ ಏನಗ ಅಕ್ಲನ ಉತ್ತರ ಇಂಚ ಇತ್ತಂದು ಕೋರ್ಟ್ಗು ಪೋದು ಎಂಕ್ಲನ ಭಾಷೆ 2,000 ವರ್ಷ ಪಿರಾಕದ ಅವು ಪೂರ ವಾವ ರೀತಿದು ಪಾರುಪಾಡ್ಲು ಬೂರುಂಡು ಅರಿದು ಪೋಂಡು ಪನ್ಪಿನ ಅರಿಕೆ ಕೋರ್ಟ್ಗು ತೆರಿಪಾದ ಕೊರಿಯರು ಗೆಂದೇರು. ನಮ್ಮ ತುಳು ಸಾರ ಪನ್ನಗ ಪಾಕ 1,000 ವರ್ಷ ದುಂಬುದ. ವಿಷ್ಣುದೇವರು ವಾಮನ ರೂಪೋಡು ಬತ್ತದು ಬೊಲ್ಯಂದ್ರನ್ ಲೆತ್ತೊಂದು ಪೋದು 7,000 ವರ್ಷ ಆಂಡು ಐಟೆ ಉಲ್ಲೇಖ ಉಂಡು ತುಳುನಾಡದ ಅಂಚಾದ 7,000 ಪಿರಾಕದ ನಮ್ಮ ತುಳು ಭಾಷೆ. ನಮ್ಮಡ ಕೋರ್ಟ್ ಕಚೇರಿ ಬಲ್ಪಿನ ಜನಮಾನಿ ಲಾಯರ್ ಬೋಡತೆ ಅವನನ್ನ ಮೆಲ್ಲೊಡೆ ಆವು ಪನ್ಕ ಐಡ್ಲ ಮುಖ್ಯವಾದ ನಮ್ಮ ಯುವ ಪೀಳಿಗೆ ಹೊಸ ಜವನರಿಗೂ ತುಳು ಹೊಸ ಸಾಧಿಪತ್ತುನ ಸೊತ್ತಾವಡು. ತುಳು ಬಜಿ ಕಲಿಕೆಗೆ ಸೀಮಿತ ಅವಂದೆ ಕಮರ್ಷಿಯಲ್ ಆವಡು ಅಪಗ ತನ್ನಾತಿಗೆ ಇತ್ತದ ಜವನೇರು ಜೋಕುಲು ಖಂಡಿತ ಕಲ್ಪುವೇರು ಭಾಷೆರ್ದಾಲ ಲಾಭ ಆಪಿಲೆಕ ಆನಗ ಜನ ತನ್ನಾತಿಗೆ ಐಕ್ಕು ಒಂದುವೇರತೆ. ಸಾರ ವರ್ಷ ಪಿರಾಕದ ತಾಲಗರಿಕ್ಲೆಡಿತ್ತಿನ ಮರ್ದು ನಾಡು ಪತ್ತನೇ ಯಾರುಂಡು ಜನಕ್ಲಿಗ್ ತುಳು ಕಲ್ತದು ಜೀವನಗೂ ಸಾಧಿ ಹಾಪ್ಲೆಕ್ಕಂಡ ಸಾಧಾರಣ ಮಾತೆರ್ಲ ಕಲ್ಪೇರು ಇಜಿಂಡ ಬಜಿ ಪ್ಯಾಷನ್ ಆದೇ ಪೋವು. ಇತ್ತೆದ ಮಾಹಿತಿ ಪ್ರಕಾರ ಒಂಜೊಂಜಿ ಮಟುಕ್ಲೆಡ್ಲೆ 200-300 ಗ್ರಂಥ ಉಂಡವು ತುಳುಟ್ಟುಂಡು ಎನ್ನ ಅಜ್ಜಿ ಬನ್ನೊಂತೇರು ದುಂಬು ಜಾತಕಲ ತುಳುಟ್ಟೆ ಬರೆದು ಕೊರಂತೆರ್ಗೆ ಅಂಚಾಂಡ ಇತ್ತೆ ದಾಯ ಪೋಂಡು ನಮ್ಮಕ್ಲನೆ ಮಂಡ್ಯದ ಬೊಂಡುಗು ಅಟಿ ದಾದ ತಿಕ್ಕಂದ ಬೋಂಡು ಭಾಷೆಗೆ ಏತು ತಾಕತ್ತುಂಡು ತೋರಂಡ ಅಂಚ ತೂಡುತ್ತ ನಮ್ಮ ತುಳುನಾಡು ಬಿಡ್ತು ಪಿದಾಯ ಬರುಡು ಅದಗನೇ ಗೊತ್ತಾಪಿನಿ. ತೆರಿದಿನಕುಲು ಪನ್ಪೇರು ಒಂಜಿ ಭಾಷೆ ಕಲ್ತಂಡ ಒಂಜಿ ರಾಜ್ಯಕ್ಕೆ ಎಂದಿ ಲೆಕ್ಕಗೆ ಅಂಚ ಎಲ್ಲಿಯ ಉದಾಹರಣೆ ತುಳುಕು ಕಾಯಿಸಿ ಇಜ್ಜಿ ಪಂದತ್ತು ಇನಿತ್ತ ಜಾಹೀರಾತು ಕ್ಷೇತ್ರಡು ಇಂಚಪ್ಪ ಟೈಟನ್ ಬುಕ್ಕ ಟಾಟಾ ಸ್ಕೈದ ರಡ್ ಆ್ಯಡ್ ಬತ್ತದು ಎಂಚ ಧಾರಾವಾಹಿದ TRP ಉಂಡ ಅಂಚನೆ ಜಾಹೀರಾತುಗಳ ಉಂಡು. ರೂರಲ್ ಏರಿಯಾದ ಪ್ರಕಾರ ತುಳು ಜಾಹೀರಾತುಗೂ ಹೈಯೆಸ್ಟ್ TRP ತಿಕ್ಕದನು ಅಂಚಂಡ ಕಾಯಿಸಿ ಉಂಡತೆ ದುಂಬುರಿ ಪಂತೆಗೆ ಪುಟ್ಟಿ ಜಾಗೆಗೆ ದಲ ಕೊರ್ದು ಪೋಡು ಪುಟ್ಟಿ ಜಾಗೆ ನಮ್ಮ ಖಂಡಿತ ಬುರ್ದು ಪೋಡು ಅಂದ್ ನಮ್ಮ ಪುಟ್ಟು ಸಾರ್ಥಕ ಔಡ ಪುಟ್ಟಿ ಜಾಗೆದ ಭಾಷೆದ ಋಣ ಸಂದಾಯ ಮಲ್ಪೋಡು ಕೊರ್ದು ಪೋಡು ಬುರ್ದು ಒಂದಿನ ಪೋರೆನೆ ಉಂಡತೆ ಸೊಲ್ಮೇಲು.